ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಮತ್ತಿರಲ್ಲ ಮಸ್ತ್ ದಿನ ಆಗ್ಬೇಕು ವೀಡಿಯೋ ಮಲ್ತಂದ್ರಲೆ ಇನಿ ಐತಾರ ಇನಿ ಬಡ್ಸ ಬರೋದುಂಡು ಹೊರ ಬಡ್ಸ ಹೊರ ದೊಂಗುಬುರ ಎಲ್ಲ ಎಂಕ್ಲ ಟ್ರಿಪ್ ಪೋಪನಾಗ್ಲೆ ಅಂಚ ಪ್ಯಾಕಿಂಗ್ ಮಲ್ತಂದ್ರಲೆ ಅಲ್ಪ ಪಂಡ ಎಂಕ್ಲನ ಅಡಿಗೆ ಅನ್ಪುನೆ ರೂಮ್ ಅಂಚಿನ ಸರ್ವಿಸ್ ಅಪಾರ್ಟ್ಮೆಂಟ್ ಅಂಚ ಪೂರ ಮಸಾಲೆ ಪೂರ ಪತೊನಡು ರೆಡಿ ಟು ಈಟ್ ತಲಗನೆ ಪುಳಿಯೋಗರೆ ಚಿಕನ್ ಮಸಾಲೆ ಚಿಕನ್ ಅನ್ಪುಂಡ ನೆಟ್ಟು ಕಾಯಿ ಮುಂಚುಂಡು ಇಂಚ ಮಸಾಲೆ ಪೂರ ಇಂಚ ಪ್ಯಾಕ್ ಮಂತದೆ ಮುಂಚದೋಡಿ ಚಾದೋಡಿ ಅಂಚ ಪೂರ ಪಂಡ ಡಬ್ಬ ಇಟ್ಟುಕೊಂಡ ಜಾಗೆ ಜಾಸ್ತಿ ಪೋಡತ್ತೆ ಅಂಚ ಬುಕ್ಕ ಉಪ್ಪು ಬುಕ್ಕ ನೆಟ್ಟು ಎಣ್ಣೆ ಕಾಯಿ ದದನ ಫ್ರೈ ಮನ್ಪೇರು ಫ್ರೈ ಅಂಡ ಒಗ್ಗರಣೆ ಗಡಿರ್ಬೇಕು ಕೊಂತ ಬೆಳ್ಳುಳ್ಳಿ ಟೊಮೆಟೊ ಆಡ್ದೆ ಅಲ್ಲದೆ ತೊನೊಲಿ ಬಟ್ ಇಲ್ಲಲ್ಲಿ ಇತ್ತನ ಇಂಕ್ಲ 10 ದಿನಕ್ಕೆ ಹೋಗ್ನಿಡ್ದ ಅವು ಆಲಪ್ಪನದು ಪತ್ತೊಂದನೆ ಮುಲ್ ಪತ್ತುಲೆ ಅವು ಸೋಮವಾರ ಮೂಲು ರಜೆ ಅಂದು ಮೂಲು ಬ್ರೆಡ್ ಮೂಲೊಂಜಿ ಬ್ರೆಡ್ ಬೊಕ ಪೇರುಂಡು ಒಂದು ಫ್ರಿಡ್ಜ್ ತೀವಂದು ನಂಚಿನ ಪೇರು ಬೊಕ ಓಟ್ಸ್ ಪೆಪ್ಸಿ ಒಂದು ಆ್ಯಪಲ್ ಪೂರ ನೆಟ್ಟದಿತ್ತೆ ನನ್ನ ಡ್ರೆಸ್ ಪೂರ ಪ್ಯಾಕ್ ಮನ್ಪೊಡು ಸಾಕಟ್ಟು ಪ್ಯಾಕ್ ಮನ್ಪೊಡು ಅಲ್ಲಿ ಪಾತ್ರ ಪೂರ ಕೊರ್ಪೆರ ಅಂಡಲ ಎಂಕ್ಲು ಒಂಜಿ ಪತ್ತೊನ್ನೆದು ಅದನ್ನು ನಾಲ್ಕು ಸರಿ ಅಪ್ಪನ ಪಾತ್ರ ಅಲ್ಲಿ ಇಜ್ಜಂಡ ಅಂದದ ಎಂಡಾಗಿ ಪೂರ ರೈಸ್ ಪೂರ ಮನ್ಪುಜಿರದ ಅಂಚ ಮತ್ತು ಪ್ಯಾಕಿಂಗ್ ಆವಡು ಇಲ್ಲು ಪೂರ ಕ್ಲೀನ್ ಮನ್ಪೊಡು ಇತ್ತೆ ಡ್ರೆಸ್ ಪೂರ ಪ್ಯಾಕಿಂಗ್ ಮನ್ಪೊಡು ಫಸ್ಟ್ ಮಗನ ತಿಪ್ಪೊಡು 10 ದಿನ ಪೋಪುನಕ್ಲೆ ಅಲ್ಲಿ ಒಂಜಿ ಕಡೆ ವಾಷಿಂಗ್ ಮಿಷಿನ್ ಬೇತೆ ಕಡೆ ಉಂಡ ಗೊತ್ತಜಿ ಅಂಚ ಪತ್ತೊಂದು ಪಡು ಇತ್ತನೇನೆ ರಿಪೀಟ್ ದಾಲಚ್ಚಿ ಬಟ್ ಬಡ್ಸ್ ಇತ್ತನ ಪ್ಯಾಂಟ್ ಅಂಚ ಪಾಡೋಡಪ್ಪುಡು ದೊಂಬಿತ್ತನ ಶಾರ್ಟ್ಸ್ ಅಂಚ ಪೂರ ಪಾಡೋಲೆತ ಈಗ ರೆಡ್ ಬಗೆತರ ಪಾತ್ರ ನೋಡಪ್ಪಡು ಇದು ಪ್ಯಾಕಿಂಗ್ ಅಂತಂದ್ರಲೆ ಎನ್ನ ಡ್ರೆಸ್ ಆಗಲಿ ದೂರೆನ್ನ ಆಗಲಿ ನಾ ಬ್ಯಾಗ್ ಇಟ್ಟೊಂಜಿ ಅದ್ವಿ ಮಗನ ಎನ್ನ ಮೆಡಿಸಿನ್ ಅಂಚ ಪ್ರವತ್ತ ನೋಡು बुगई कोडने देखत बरदिते बदೈತಲ್ಲ ವಿಡಿಯೋ ಡೈರೆಕ್ಟ್ ಕವರ್ ಬರ್ತದ ಕವರ್ ಆ ಕವರ್ ದಿಲೆ ನಮಗೆ ಕೊನೆಯದ ನಮ್ಮ ಕಡಪನ ಲೈಫ್ ಸೇವರ್ ಆತನಿಗೆ ಪಂಡಾವದ
ना उग्र तेपलेता उलाई उंड तूले डोर ओपन अंत तूले दादा इतंक्ला पैकिंग पुरांड ಎಂತೋ ಜಿಪ್ಪವೆ ದಾದ ಪರ ಮಲ್ತದ ದೆತೊಂದಂದ ಒಂಬತ್ತಂಡ ಬೊಲ್ಪೊಗ್ರೆ ಬಡ್ಸಾರ ಒಂದಿತ್ತಂಡ ಬಕಂದೇನು ಬ್ಯಾಗ್ ಬಟ್ ಜಾಗ್ರತೆ ಇಡ್ಪಾತ ನೋಡು ಒಂಜಿ ಕಡೆ ಕಲ್ವೇರ್ ಪರ ಮಸ್ತ್ ಇಪ್ಪರಿಂದ ತಿರ್ಕಣ ಪ್ಲೇಸ್ ಇಟ್ಟು ಎಂಕ್ಲ ಪೋಪನ ಎತ್ತೆ ಇಬ್ಬರು ಒಂಜಿ ಅಂತ ಜಾಗ್ರತೆ ಇಪ್ಪೋಡು ತಗೊಂಡು ಜಾಸ್ತಿ ದುಡ್ಡು ಪ್ರತಿ ಒನ್ನಿರಲಿ ಬಸ್ ಇಟ್ಟು ಬರ್ತನಾಗ ಅಂಚಪುರ ಎಲ್ಲೇ ಏನ ವೀಡಿಯೋ ಮಲ್ಪ ಪೋಪುನೇದ ಪಂಡ ಒಂಜಿ 10 ಗಂಟೆಗೆ ಆನಾಗ ಬಿದ್ದಾಡ್ನೆ ಆಜಿ 6 ಗಂಟೆ ಜರ್ನಿ ಉಂಡು ಪಡೆಪಾಯರ ಕಲ್ಪ ರೂಮ್ ಟೂರ್ ಪುರ ಮನ್ಪೇನೆ ವಾಕಿಂಗ್ ಪೋಡೊಂದುಲ್ಲ ಸೋಕು ತುಂಬುಂಡು ఆ బ్రెడ్ ఉండే అవు బొడ్చి ఉప్పుతో బొడ్చి మరి బొడ్చి అవు తిన్నరా పుచ్చి ఇష్ట పుచ్చి ఈరే బొడా Focus. In the option around Kinusa. Mittukonale. Pink kuttunamma. Pink